ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೀರಿ. ನನ್ನ ಹೆಸರು ಅಶ್ವಥ್ ಜಿ ಅಂತ. ಎನ್ನಪದ ಅಶ್ವಥ್ ಜಿ ಪಂಡದು ಪೂರೆ ಗ್ಲಾಸ್ ಸ್ವಾಗತ. ಅಂಚೆ ಎಡ್ಡೆ ರೀತಿ ದೊಂಬುಂಡು ಲಕ್ನ ಲೇಟ್ ಆಡ ದಾನ ಬಂಡ ಕೊಡೆ ಬಣ್ಣ ಗಂಟೆ ಬಂಡ ಕರೆಕ್ಟ್ ಒಂಜಾರ 2 ಗಂಟೆ ಆತನ ಜಪ್ಪುನಾಗ ಹೋಟೆಲ್ ಬಂದು ಅಂತ ಬಣ್ಣಗ ಒಂಜಾರ 2 ಗಂಟೆ ಆತನ ಅಂದೋಜಿ ಕೊಡ ಸಾಧಾರಣ ಎಡ್ಡೆ ರೀತಿ ಜನ ಇತ್ತೇರಿ. ಅಂಚನೆ ಎಡ್ಡೆ ರೀತಿ ದುಂಬುಂಡು ನಡವರ ಪೇರ್ಲಾಗ ಬಾರುಂಡು ಹೋಟೆಲ್ಗೆ ಗೂಗಲ್ ಪೇ ಸ್ಕ್ಯಾನರ್ ಮನ್ಪಿರ್ ಬಾರುಂಡು ಕರೆಕ್ಟ್ ಮೂಜಿ ಪೋಸ್ಟರ್ ಊರ ಮನ್ಪಿರ್ ಬಾರುಂಡು ಚಾ ಬರ್ತೀವಿ. ಚಾ ಬರ್ಕ 5 ಗಂಟೆ ಮಂಡ 11 ಒಂದು ಬತ್ತಂಡು ಅಂಚನೆ ಚಾ ಬರ್ಕ ಚಾಗದೈತ ಪನ್ನಂಡ ಒಟ್ಟು ಪಾಲೆಲ್ಲ ಉಣ್ಗೆಲ್ ಮೀನು ಸಾರಿಲ್ಲ 15 ಚಾ ಬರದು ಅವರ ಪೆರ್ಲಾಗ್ಬೋದು. ಗೂಗಲ್ ಪೇ ಸ್ಕ್ಯಾನರ್ ಪೂರ ಮಾನ್ಸದು ಬರ್ಕ ರಪ್ಪಬೋದು ಮನ್ಸಾರ್ಕ ದಾನ ಮಂಡ ಇನಿಕ್ಕಾವುಂಡು ಕೊಡೆ ಕಿರಿಕಿರಿ ಆತನ ರೋಲ ಮೊಬೈಲ್ ಕೊರ್ಪುನ ಬೆಲೆ ಅಂದು ಅಂಚನೆ ಇನಿಯನ ಆಡಿ ಬಾರಜಿ ಇನಿ ಆಪುಜಿ ಕಣ್ಣು ಪೂರ ಕೆಂಪು ಕೆಂಪು ಆತಂಡು ಫಸ್ಟ್ ಒಂಜಿ ಸೋಗುದ ಚಾಯ್ ಅಂತ ಪರದು ಫೋನಾಗ ತಿಕ್ಕಗ ಆಯ್ ಫ್ರೆಂಡ್ಸ್ ಗಂಟೆ ಮಂಡ ಕರೆಕ್ಟ್ ಒಂಜರೆ ಹತ್ರ ಎಡ್ಡೆ ರೀತಿ ದೊಂಬುಳ ಗಾಳಿಲ ಬತ್ತುಂಡು ಒಣಸ ಆತಜಿ ಒಣಸ ಮನ್ಪೊಡತೆ ಬತ್ತದು ಐಡು ತುಕ್ಕ ದಾಯಿ ಪೆರ್ಲ ಬೋಪುಣೆ ಪಂಡೆಂಡ ಪೆರ್ಲ ಒಂಜಿ ಸ್ಕ್ಯಾನರ್ ಮನ್ಪಿರುಂಡು ಹೋಟೆಲ್ದ ಸ್ಕ್ಯಾನರ್ ಗೂಗಲ್ ಪೇ ಸ್ಕ್ಯಾನರ್ ಮನ್ಪಿರುಂಡು ಐಕ್ವಿತೆ ಪೋಪುಣೆ ಅಂಚನೆ ಜೋಡುಡು ಮಣ್ಣುಂಡು ಐಕ್ ಬತ್ತನೆ ಫುಲ್ ಕೆಂಪುಂಡು ಕಂಡಡ ಅರ್ಥನ ಅಂಚನೆ ಉಂಡು ಫ್ರೆಂಡ್ಸ್. ಹಾಯ್ ಫ್ರೆಂಡ್ಸ್ ಈದ ಪೆರ್ಲಾಗ ಹೋದು ಗೂಗಲ್ ಪೇದ ಸ್ಕ್ಯಾನರ್ ಮಂತದು ದಾಯಿ ಮನ್ಪುಂಡು ಪೂರೆಲ್ಲ ಗೊತ್ತುಪ್ಪು ಹೋಟೆಲ್ಗೆ ಬಂದ್ಪುಣೆ ಐಕ್ ಮಂತದ ಬರ್ಕ ಪೋಸ್ಟರ್ ಡಿಸೈನ್ ಮಂತದೇನು ಸೋ ಕೂಡ ಮಂತ್ ಗಂಟೆ ಅನ್ನೋಡ ಕರೆಕ್ಟ್ 3 ಗಂಟೆ ಆತನ ಎಡ್ಡೆ ರೀತಿ ಗಾಳಿಲ ದುಂಬುಲುಂಡು ಭಯಂಕರ ಬೆಗರುಂಡು ಅಂಚನೆ ಹೋದು ಸ್ಕ್ಯಾನರ್ ಬತ್ತೆ ಗೂಗಲ್ ಪೇ ಸ್ಕ್ಯಾನರ್ ತಂದು ಬತ್ತೆ ಪೋಯಿನ ಬಸ್ಟೇ ಹಿಂಚಿಗೆ ಬತ್ತೆ ಇನಿತ್ತು ಲಾಗ್ಯಾನ್ ಈಡೆ ಎಂಡು ಅನ್ಪೆ ಕಣ್ಣು ಪೂರ ಪರ್ನಾಕಲ ಅಂಚನೆ ಆತಂಡೆ ಕೆಂಪು ಕೆಂಪು ಆತಂಡೆ ನಿದ್ರೆ ಸರಿ ಆತಜಿ ಕೊಡೆ ಬಣ್ಣನೇ ಲೇಟ್ ಆತಂಡೆ ಕೊಡೆ ಬಣ್ಣ ಗಂಟೆ ಜಪ್ಪುನಾಗ 2 ಗಂಟೆ ಆತಂಡೆ ಏರ್ಲು ಅಂಚನೆ ಇಂದೇನು ಎಲ್ಲೇ ಕಂಟಿನ್ಯೂ ಮಾನ್ಸದು ಎಲ್ಲೇ ಬಾಡ್ಬೆ ವಿಡಿಯೋ ನಿಕ್ಲೊಂಜಿ ಲೈಕ್ ಆ್ಯಂಡ್ ಶೇರ್ ಮಾತ್ರ ಅಂಡ್ ವೆರೈಟಿ ಲಾಗೂರ ಮನ್ಪು ನಮ್ಮ ಒಟ್ಟಿಗೆ ಸೇರಿತು. ಹಾಯ್ ಫ್ರೆಂಡ್ಸ್ ಗಂಟೆ ಅಂಡ ಕರೆಕ್ಟ್ 4 ರೋಂಡು ಎಡ್ಡೆ ರೀತಿ ಇತ್ತೆಲ್ಲ ದೊಂಬುಂಡು ಅಂಚನೆ ಇತ್ತವ್ರು ಅಂಗಡಿಗೆ ಬೋದು ಬತ್ತನ ದಯಮಂಡ ಇಲ್ಲಲ್ದ ರೂಮ್ದ ಬಲ್ಬು ಬೋತುಂಡು LED ಬಲ್ಬು ಐಕೊಂಜಿ ಬಲ್ಬು ದತ್ತ ಮಾತ್ರ ನೆಕ್ಕೆ 50 ರೂಪಾಯಿ ಮಂಡ 90 ರೂಪಾಯಿ ಒಂಜಿ ಗ್ಯಾರಂಟಿ ಇತ್ತಿನ ಬಲ್ಬು ಐದು ಸೀದಾ ಹಿಂಚಿ ಬತ್ತೆ ಫ್ರೆಂಡ್ಸ್. ಒಂಜಿ ಚಾಯಲ 2 ದೋಸೆಲ ಒಂಜಿ ಕಬಾಬುಲ 2 ಸಮೋಸಲ ತಿಂದು ಬರ್ತೇನೆ ನಾನು ಎಲ್ಲೇ ದುಃಖ ಲೈಟಿಗೆ 150 ರೂಪಾಯಿ ಅಂಚಿನ ಲೈಟು ಅವು ಸ್ವಿಚ್ ಬಣ್ಣ ಗೊತ್ತುಂಟು 90 ರೂಪಾಯಿ ಇಂದಾಕಿ ತಿಕ್ಕಲ್ಲ ಆಂಡ ಗಜಿಪಂಡ ಹಾಂ ತೆಂಕಡು ನೋಡು ತೆಂಕ ಬಡ ಉಂಟು ಒಂದು 3 ಒಂಡಿನ್ನೆ ಗ್ಯಾಸ್ದ ವೆಲ್ಡಿಂಗ್ ಮುರಿದಿರ್ತಾ 90 ರೂಪಾಯಿಗೆ. ಹಾಯ್ ಫ್ರೆಂಡ್ಸ್ ಲಕ್ಕಣ ಚೂರು ಲೇಟ್ ಅಂಡ್ ಚಾಯ್ ಪೂರ ಪಾರ್ದಂಡು ಚಾಗಿದಾಯ್ತ ಪಂಡ ಓಟು ಪಾಲೆಲ್ಲ ಬ್ಲ್ಯಾಕ್ ಚಾಯಲ ಎಡ್ಡೆ ರೀತಿ ಪಾರ್ದಂಡು ಕಜಿಪು ಆಯ್ತ ಪಂಡ ಬೂತಾಯಿ ಸಾರು ಕೋಡೆದ ಅಂಚನೆ ಎಡ್ಡೆ ರೀತಿ ದೊಂಬುಂಡು ಅಂಚನೆ ಒಂಜಿ 3 ಗಂಟೆ ಅಂದೋಜಿ ತಾರಾಯಿ ದೆಪ್ಪೆರ ಬೇರುಂಡು ದಾಯಿ ಬಂಡ ಹೋಟೆಲ್ಗೆ ತಾರಾಯಿ ಬೋರ್ಡಿಗೆ ಅನ್ನೆ ಫೋನ್ ಮಂತೆ ತಾರಾಯಿ ದೆಪ್ಪೆರ ನಾಗೇಸೆ ಬರ್ಪೇಂಡದು ಒಂಜಿ ಫ್ರೆಂಡ್ ಉಳ್ಳೆ ನಾಗೇಸೆ ಬಂಡದು ಆಯ್ ಬರ್ಪೇಂಡದು ಆಯ್ನೊಟ್ಟಿಗೆ ಬರೋ ಬೇರುಂಡು ಒಂಜ ಡೌಟ್ ಒಂಜ ಫೈರಜ್ಜಿ ಅಂಚನೆ ಚಾಯ್ ಪೂರ ಪರ್ದಾಂಡು ಇಲ್ಲಲ್ಲಿ ಏರು ಮಂತುಳ್ಳೇರು ಯಾನುಳ್ಳೆ ನಮ್ಮುಳ್ಳೇರು ಐಡು ತುಕ್ಕ ಜೂಲಿ ಉಂಡು ಜಾನಿ ಉಂಡು ಎಡ್ಡೆ ರೀತಿ ದುಂಬುಂಡು ಭಯಂಕರ ಬೆಗರುಂಡು ಈ ಅಂಗಿ ಎಡ್ಡೆ ಸ್ಮೆಲ್ ಬರ್ಪುಂಡು ಬೆಗರ್ದು. ಇನಿ ಮಂಗಳವಾರ ಅಂಚನೆ ಎಡ್ಡೆ ರೀತಿ ಬರ್ಸದ ಮುಗಲುಂಡು ಚೂರು ದೊಂಬುಂಡು ಅಡ್ಡೆ ದಿನ ಇಂಚನೆ ಕ್ಲೌಡ್ ಬೊಲ್ಪು ಕ್ಲೌಡ್ ಭಯನಾಗ ಎಡ್ಡೆ ಕ್ಲೌಡ್ ಉಂಟು ಐಂಚನೆ ಇನ್ನೊಂದು ಕುಜಲ ತೆಪ್ಪಿರ ಬಾರುಂಡು ಓ ಇನಿ ರಜೆ ಆಯ್ತಾ ಇನಿ ಮಂಗಳವಾರ ರಜೆ ಅಂಚನೆ ನಾನು ಪುಟ್ಟನ ದಿನಲ ಇನಿ
ಅಂಚನೆ ಇನಿತೊಂಜಿ ಮಿನಿ ಲಾಗ್ ದನ ಕೋಡೆದಲ್ಲ ಇನಿತ್ತರ ಸೇರ್ಪಾದ ಒಂಜಿ ಎಲ್ಲ ಕುಟ್ಟಿ ಲಾಗ್ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಸಬ್ಸ್ಕ್ರೈಬ್ ಮಾಡಿರ್ತಾನೆ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ ಅದುಂಟು ಪೂರೆಗ್ಲ ಬೈ ಬೈ ಅನ್ನೋದು ಎಲ್ಲದಕ್ಕೆ ಗಾಯ್ ಸೈನಿಂಗ್ ಔಟ್.